ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 23 ವರುಂಬ 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕುಲೆ ಆತ್ಮ ಬೊಕ್ಕ ಪರಮಾತ್ಮನ ಯಥಾರ್ಥ ಜ್ಞಾನ ನಿಖಿಲ್ನ ಕೈತಲುಂಡು. ನಿಖುಲು ಶಿವಶಕ್ತಿಯರಾದುಲ್ಲರು. ಆಯ್ನೆಡ್ದವರ ನಿಖುಲು ಸವಾಲ್ ಮಲ್ಪೊಡಾಪುಂಡು. ಪ್ರಶ್ನೆ ಮಾತಿರ್ದಿಲ ಮಲ್ಲ ಗುರಿ ಓವು ಆದುಂಡು ಐಕಾದೆ ನಿಖುಲು ಜೋಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಉತ್ತರ ನಿರಂತರ ನೆನೆಪುಡು ಉಪ್ಪುನನೆ ಮಾತಿರ್ದಿಲ ಮಲ್ಲ ಗುರಿ ಆದುಂಡು. ನೆನೆಪುಡ್ದೆ ಕರ್ಮಭೋಗ ಸಮಾಪ್ತಿಯಾದ ಕರ್ಮಾತೀತ ಸ್ಥಿತಿಯಾಪುಂಡು. ವಾ ಅಪ್ಪ ಅಮ್ಮರ್ದು ಅಪಾರ ಸುಖ ತಿಕ್ಕುಂಡು ಅರೆ ಅಕ್ಲೆಗಾದೆ ಜೋಕುಲು ಬಾಬಾ ಈರ್ನ ನೆನಪು ಮರೆತು ಪೋಪುಂಡು ಬಂದು ಪನ್ಪೇರು. ಆಶ್ಚರ್ಯವಾದುಂಡತ್ತೆ. ದೇಹಿ ಅಭಿಮಾನಿ ಆಪುನ ಪುರುಷಾರ್ಥ ನಡತೊಂದುಪ್ಪನಾಗ ನೆನಪು ಮರೆತು ಪಾರೆ ಸಾಧ್ಯ ಹೆಚ್ಚು. ಗೀತೆ ಏರು ಈ ಮಾತಾ ಗೊಬ್ಬುನು. ಓಂ ಶಾಂತಿ. ಭಗವಾನು ಆಚ ಜೋಕುಲು ಅಪ್ಪ ಆಯ್ನ ಭಗವಂತನ ತೆರೆಯೊಂದರು. ಇತ್ತೆ ಬಾಬನ ಮೂಲಕ ಆಸ್ತಿಕರಾದುಲ್ಲರು. ದೇಪಂಡ ಬಾಬನ ಮುಖಾಂತರ ಬಾಬನ್ ತೆರಿದರು. ಆಯ್ನೆಡ್ದವರ ಆಸ್ತಿಕರು ಬಂದು ಲೆಪ್ಪೊಡಪುನು. ಅವಶ್ಯವಾದ ಎಂಕುಲು ಆತ್ಮ ಆದುಲ್ಲ. ಆರು ಎಂಕುಲು ಆತ್ಮದ ಅಪ್ಪ ಆದುಲ್ಲೇರು ಪನ್ಪುನ ತೆರೆಯೊಂದರು. ಭಲೆ ಒವ್ವೆ ಮನುಷ್ಯರು ಅಕ್ಲೆನ ಆತ್ಮ ಪಂದು ತೆರೆಯೊನುಲಿ ಆಂಡ ಪರಮಾತ್ಮನ ತೆರೆಯೊಂದಿಜೇರು. ಏಪ ಸ್ವಯಂ ಬಾಬನೇ ಬತ್ತದು ಜೋಕ್ಲೆಗ್ ಜನ್ಮ ಕೊರ್ಪೇರು. ಬೊಕ ಅರೆಗ್ ಅಕ್ಲೆಗ್ ತಮ್ಮ ಪರಿಚಯ ಕೊರ್ಪೇರೋ ಅಪ್ಪಗನೇ ಜೋಕುಲು ತೆರೆಯೋನರು. ಬಾಬನೇ ತನ್ನ ಪರಿಚಯನು ಕೊರಡಾಪುನು. ಆರು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು ಎದುರುಡು ಬತ್ತದು ತೆರಿಪವೇರು. ನಿಖುಲು ಮಾತ ಆತ್ಮ ಆದುಲ್ಲರು. ಯಾನು ನಿಖುಲು ಆತ್ಮದ ಪರಮಪಿತ ಆದುಲ್ಲೆ. ನಿಖುಲು ನಿಶ್ಚಯ ಮಲ್ಪರು ಇಂದು ಅಂತೂ ಸಾಮಾನ್ಯ ಪಾತೆರಾದುಂಡು. ಆತ್ಮದ ಅಪ್ಪ ಅವಶ್ಯವಾದುಲ್ಲೇರು. ಗಾಯನಲ ಉಂಡು. ಆತ್ಮಲು ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೇರು. ಬಾಬನು ಜೋಕುಲೆ ತೆರೆಯೋನುರು. ಬಾಬಾ 5,000 ವರ್ಷರದು ಬೊಕ್ಕ ಕೂಡ ಬೈದೇರು. ಏಪ ಮಾತಾ ಜೋಕುಲು ನಾಸ್ತಿಕ ದುಃಖಿಯಾದ ಬಿಡ್ಪೇರು. ಒರಿ ಆಸ್ತಿಕ ಉಪ್ಪುಜೆರೋ ಅಂಚೆನೆ ಬಾಬಲ ಬರ್ಪೇರು. ಆಸ್ತಿಕರಾದ ಮಲ್ತದು ಕೂಡ ಮರೆಯಾದ ಬಿಡ್ಪೇರು. 5 ಬೊಕ್ಕ ಬೇತೆ ಏರ್ಲ ಅಪ್ಪನು ತೆರೆಯೋನುಜೇರು. ಇತ್ತೆ ನಿಗುಲು ಜೋಕುಲೆಟ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಈ ನಿಶ್ಚಯ ಉಂಡು. ಮಾತೆರೆಗ್ಲ ಪೂರ್ಣ ನಿಶ್ಚಯ ಇಜ್ಜಿ. ಭಲೆ ಮುಲ್ಪ ಎದುರುಡು ಕುಲ್ದರು ಪರಮಪಿತ ಪರಮಾತ್ಮ ಪತಿತ ಪಾವನ ಬಾಬನೆ ಪತಿತೆರೆದು ಪಾವನ ದೇವತೆಯಾದ ಮಲ್ತೊಂದುರ್ಲೇರು ಬಂದು ಗೊತ್ತುಂಡು. ಮುಲ್ಪ ಕೇವಲ ದೇವತೆಲ್ನ ಮೂರ್ತಿಲುಂಡು. ಚೈತನ್ಯವಾದಂತೂ ಇಜ್ಜಿ. ಏರು ಮಾತ ಮನುಷ್ಯರುಲ್ಲೇರೋ ನಿಕ್ಲು ಬ್ರಾಹ್ಮಣರ್ನ ವಿನಃ ಬೇತೇರ್ಲ ಆತ್ಮ ಬೊಕ್ಕ ಪರಮಾತ್ಮನ ತೆರೆಯೊಂದಿಜೇರು. ಯಾನ ಆತ್ಮನೇ ಪರಮಾತ್ಮೆ ಪಂದು ಪನ್ಪುನಲ ಕಾರಣ ಆತ್ಮನವಡು ಪರಮಾತ್ಮನವಡು ತೆರೆಯೊಂದಿಜೇರು. ನಿಕ್ಲು ಜೋಕ್ಲೆ ಗೊತ್ತುಂಡು ನಿಕ್ಲೆನು ಯಥಾರ್ಥ ರೀತಿಡು ಆತ್ಮ ಪಂದು ತೆರೆದು ತಮ್ಮ ಅಪ್ಪನು ಪರಮಾತ್ಮ ಪಂದು ತೆರೆಯುನಕಲು ಒರಿಲ ಸಹ ಇಜ್ಜಿ. ಆಂಡ ಇತ್ತೆ ಈ ಸವಾಲ್ ಏರು ಮಲ್ಪುನಿ ಶಕ್ತಿಯರೇ ಸವಾಲ್ ಮಲ್ತೇರು. ಆ ಶಕ್ತಿ ನಲ್ಲವ ಇಜ್ಜಿ. ಅವು ನಿಖಿಲ್ಡಲ ಬರೋಡಾಪುನು. ಶಿವಶಕ್ತಿಯರಂತೂ ಪ್ರಸಿದ್ಧವಾದುಲ್ಲೇರು. ಜಗದಂಬಲ ಶಕ್ತಿಯಾದುಲ್ಲೇರು. ಇತ್ತೆ ಸಮ್ಮೇಳನದ್ದು ಧರ್ಮ ಪಿತ ಮಾತೆರ್ಲ ಬರ್ಪೇರು. ಅಕ್ಲೆಗ್ಲ ತೆರಿಪೋಡಾಪುನು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಖುಲಂತೂ ಆತ್ಮಾಭಿಮಾನಿ ಆದು ಪೋಡಾಪುನು. ಒಂಚು ವೇಳೆ ಯಾನ ಆತ್ಮ ಆದುಲ್ಲೆ ಪರಂಪಿತ ಪರಮಾತ್ಮರದ ಆಸ್ತಿನ ಪಡೆಯೊಂದುಲ್ಲೆ ಪನ್ಪುನ ನಿಶ್ಚಯ ಇಜ್ಜಿ. ಒವ್ವೇ ಸಂಶಯ ಎತ್ತಂಡ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಎಡ್ಡೆಡ್ಡೆ ಜೋಕುಲು ಸಹ ನಡತೊಂದು ಮಾಯದ ಬಿರುಗಾಳಿ ಬಣ್ಣಗ ತೀರ್ತು ಬುರುವೇರು. ನಿಶ್ಚಯ ಬುದ್ಧಿ ದಾಖಲೆರ್ದು ಸಂಶಯ ಬುದ್ಧಿ ದಾಖಲಾದ ಬಿಡ್ಪೇರು. ಇಜ್ಜಿ ಬಂದಿತ್ತಂಡ ಜೋಕುಲು ಸಹ ಬೇರೆ ಎಂಕಲ್ನ ಅಪ್ಪ ಹತ್ತು ಬಂದು ಸಂಶಯ ಬುದ್ಧಿ ದಾಖಲಾದ ಪೂಜೆರು. ಮುಲ್ಪ ಇಂದು ವಿಚಿತ್ರವಾದುಂಡು. ಪರಮಪಿತ ಪರಮಾತ್ಮ ಎಂಕುಲು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಆರು ಎಂಕಲೆಗೆ ಓದ ಒಂದುಲ್ಲೇರು ಪನ್ಪುನೆಲ್ಲ ಪನ್ಪೇರು. ಆಂಡಲ ಸಹ ಮರೆತು ಪೋಪೇರು. ಪ್ರತಿನಿತ್ಯ ಬಾಬಾ ತೆರಿಪ ಒಂದುಲ್ಲೇರು. ಜೋಕುಲೆ ತಮ್ಮ ಬಾಬನು ನೆನಪು ಮಲ್ತರಡ ನಿಖಿಲ್ನ ವಿಕರ್ಮುಲು ವಿನಾಶ ಆಪುಂಡು. ಜನ್ಮ ಜನ್ಮಾಂತರದ ವಿಕರ್ಮುಲಂತೂ ತರೆತಮಿತ್ತು ಮಸ್ತು ಉಂಡು. ನಿಖಿಲಿಗೂ ಗೊತ್ತುಂಡು ಮಮ್ಮ ಬಾಬಾ ಏರೇನು ಬ್ರಹ್ಮ ಸರಸ್ವತಿ ಪಂದು ಪನ್ಪೇರು. 6 ನಂಬರ್ 1 ಉಳ್ಳೇರು. 6ಲ ಸಹ ಪನ್ಪೇರು
ಈತು ಯೋಗ ಮಲ್ಪೆ ಈತೊಂಜಿ ಪರಿಶ್ರಮ ಮಲ್ಪೆ ಆಂಡಲ ಸಹ ಈತು ಪಾಪುಲು ಭಸ್ಮಾದಿಜ್ಜಿ ಒಂಜತ್ತು ಒಂಜೆನು ಭೋಗಿಸವಡಾಪುಂಡು ಅಂತ್ಯಡು ಇಂದು ಮಾತೆರ್ದಲ ಮುಕ್ತಾದ ಕರ್ಮಾತೀತ ಸ್ಥಿತಿನ ಪಡಿವಡಾಪುಂಡು ಪುರುಷಾರ್ಥ ಮಲ್ಪೊಡಾಪುಂಡು ಮಾಯೆ ಸಹ ಕಡಿಮೆ ಶಕ್ತಿ ದಲತ್ತು ರಡ್ಡು ಜನಲ ಸರ್ವ ಶಕ್ತಿವಂತಿರ ಆದುಲ್ಲಿರು ರಾವಣೆ ಮಾಯೆ ಮಾತ ಮನುಷ್ಯ ಮಾತ್ರರೇನು ಪತಿತಾದ ಮಲ್ತು ಬಿಡ್ತಂದು ಪತಿತ ಪಾವನೆ ಪಂದು ತಾಟಿ ಬೊಟ್ಟೊಂದು ಪಣದುಪ್ಪೇರು ಐದವರ ಅವಶ್ಯವಾದ ಪತಿತಾದುಲ್ಲಿರತ್ತೆ ಆಂಡ ಎಂಕುಲು ಪತಿತಾದುಲ್ಲ ಪಂದು ತೆರಿಯುನುಜೆರು ಇತ್ತೆ ಇಂದೇನು ತೆರಿಪವಲ್ಲ ಸಹ ಅವಶ್ಯಕತೆ ಉಂಡು ಇತ್ತೇಂದು ಪತಿತ ಪ್ರಪಂಚವಾದುಂಡು ಪಾವನ ಪ್ರಪಂಚ ಪಂದು ಸತ್ಯಯುಗಕ್ಕೂ ಪನುಡಾಪುಂಡು ಪಾವನ ಪ್ರಪಂಚಡು ಇಂಚ ಪತಿತ ಪಾವನನ ಲೆಪ್ಪುಜೆರು ಅಲ್ಪ ಭಾರತ ಸುಖಿಯಾದಿತ್ತುಂಡು ಒಂಜೆ ಧರ್ಮ ಎತ್ತುಂಡು ಇತ್ತೆ ನಿಖಿಲಿಗೂ ಗೊತ್ತುಂಡು ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರಾದುಲ್ಲಿರು ಆರಿ ಮಾತ ವೇದ ಶಾಸ್ತ್ರ ಇಂಚಿನೆತ್ತ ರಹಸ್ಯನು ತೆರಿಯೊಂದಿರು ಆರೆ ಓದವೆರು ಆಂಡ ಕುಡ ಕೆಲವರು ಉಳ್ಳಿರು ಎಂಕ್ಲಿಗೂ ಪರಮಪಿತ ಪರಮಾತ್ಮ ಓದವೆರು ಬೇಹದ್ದದ ಬಾಬನೆ ಓದವೆರು ಪನ್ಪುನೇನು ಮರೆತು ಬಿಡ್ತಿರು ಆ ನಶೆ ರುಚಿ ಮುಲ್ಪೊಡ್ದು ಪಿದೈಗು ಇಲ್ಲಗ ಪೋಣಗ ನಶೆ ಸಮಾಪ್ತಿಯಾದ ಬಿಡ್ಕೊಂಡು ಕೆಲವರಾತೆ ಕಡಿಮೆ ಅದು ಯೋಗಯುಕ್ತ ಪುರುಷಾರ್ಥ ಮಲ್ಪಿರು ಮಾಯೆಲ ಶಕ್ತಿಶಾಲಿಯಾದುಂಡು ದೇಹಾಭಿಮಾನ ಅಂತೂ ನಂಬರ್ 1 ಆದುಂಡು ಆಯ್ನೆರ್ದವರ ಬಾಬಾ ತೆರಿಪವೆರು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಎನ ಆತ್ಮ ಆದುಲ್ಲೆ ಈ ಶರೀರದ ಮುಖಾಂತರ ಎಂಕುಲು ಕರ್ಮನು ಮಲ್ಪುವ ನಿಕ್ಲಿನ ಏಪಲ ಪರಮಾತ್ಮ ಪಂದು ತೆರಿಯರ ಬಲ್ಲಿ ಬಾಬಾ ತೆರಿಪವೆರು ಯಾನು ನಿಕ್ಲೇನು ಪತಿ ತೆರೆದು ಪಾವನ ಮಲ್ಪೆರ ಬೈದೆ ಏನನ್ನು ಗಳಿಗೆಗಳಿಗೆಲ್ಲ ನೆನಪು ಮಲ್ಪುಲೆ ಆಂಡ ಎಡೆಡ್ಡೆ ಜೋಕುಲು ಸಹ ನೆನಪು ಮಲ್ಪುಜೆರು ಬೊಕ್ಕ ಸತ್ಯವಾದಲ ತೆರಿಪವುಜೆರು ಚಾರ್ಟ್ ಬರೆದು ಕಡಪುಡುವೆರು ಐಟ್ಲ ಅಸತ್ಯ ಉಪ್ಪುಂಡು ಸತ್ಯವೈನ ಚಾರ್ಟ್ ಬರೆಪುಜೆರು ಆಯ್ನೆರ್ದವರ ಬಾಬಾ ತೆರಿಪವೆರು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಎನ ಆತ್ಮ 84 ಜನ್ಮನು ಪೂರ್ಣ ಮಲ್ತದು ಇತ್ತೆ ಬಾಬನ ಕೈತಲ್ ಪೋಂದುಲ್ಲೆ ಬೊಲ್ಪುಗು ಲಕ್ಕದು ಬಾಬನ ನೆನಪು ಮಲ್ಪು ನೆರೆದವರ ಆರ್ನ ನಶೆ ಇಡೀ ದಿನ ಉಪ್ಪುಂಡು ಮನುಷ್ಯರು ಕಾಸು ಸಂಪಾದನೆ ಮಲ್ಪಿರಂದಿತ್ತಂಡ ಇನಿ ಈ ತೊಂಜಿ ಕಾಸು ಸಂಪಾದನೆ ಮಲ್ಪಿರು ಪಂದು ನಶೆ ಉಪ್ಪುಂಡತ್ತೆ ಇಂದು ಸಹ ವ್ಯವಹಾರವಾದುಂಡು ವ್ಯಾಪಾರವಾದುಂಡು ಪಂಡ ವ್ಯಾಪಾರಡು ಏ ತೊಂಜಿ ಪರಿಶ್ರಮ ಮಲ್ಪುಡಾಪುಂಡು ಬೊಲ್ಪುಗು ಲಕ್ಕದು ನಿಕುಲ್ನೊಟ್ಟಿಗೆ ಪಾತೆ ನೋಡಾಪುಂಡು ಇತ್ತೆ ಎಂಕಲ್ನ ಪಾತ್ರ ಪೂರ್ಣಾಂಡು ಇತ್ತೆ ಎಂಕುಲು ಪೋಯೆ ಪಂದಿತ್ತಂಡ ಪೋಯ ಐದು ಬೊಕ್ಕ 21 ಜನ್ಮ ಕಾಲ ರಾಜ್ಯ ಮಲ್ಪೊಡು ಏತೊಂಜಿ ಮಧುರ ಏತೊಂಜಿ ಪ್ರಿಯ ಅದ್ಭುತ ಅಪ್ಪ ಅದುಲ್ಲೆರು ಇಂಚಿನ ಅಪ್ಪನು ಒವ್ವೇ ಮನುಷ್ಯ ಮಾತ್ರಲ್ಲ ತೆರಿಯೊಂದಿಜೆರು ಬಾಬಾ ಬತ್ತದು ಜೋಕ್ಲಿನ ಅರೆರ್ದುಲ ಉತ್ತಮ ಮಟ್ಟಗು ಲೆತೊಂದು ಪೋಪೆರು ಆಂಡ ಜೋಕುಲು ಅಪ್ಪನು ಸರ್ವ್ಯಾಪಿ ಪಂದು ಪಂಡದು ಅರೆಗ್ದುಲ ಕನಿಷ್ಠ ಸ್ಥಿತಿಗೆ ಕನೈದೆರು ಆಯ್ನೆರ್ದವರ ನಿಕುಲು ಮಸ್ತ್ ದುಃಖಿಯಾದುಲ್ಲರು ಯಾನು ನಿಕುಲು ಜೋಕ್ಲಿನು ಬ್ರಹ್ಮಾಂಡ ಬೊಕ್ಕ ಇಡೀ ವಿಶ್ವ ರಡ್ಡೆಲ್ಲ ಮಾಲಿಕಾದು ಮಲ್ಪೆ ಕುಡ ನಿಕುಲು ಜೋಕುಲು ಬಾಬಾಯನ ಏನನ್ನು ಸರ್ವ್ಯಾಪಿ ಪಂಡು ಪಣದು ಬಿಡ್ಪರು ಇಂದು ಸಹ ನಾಟಕಡು ಗೊಬ್ಬುಂಡು ಇತ್ತೆ ಬಾಬಾ ಇಂಚೆಂಚ ತೆರಿಪಲೆ ಪಂಡು ಸೂಚನೆ ಕೊರ್ಪೆರು ಲಕ್ಷ್ಮೀ ನಾರಾಯಣ ಇಂಚಿನ ದೇವಿ ದೇವತೆಲ್ನ 100% ನಿರ್ವಿಕಾರಿ ಬುದ್ಧಿ ದಕ್ಲಾದುಲ್ಲೆರು ಇತ್ತೆಜ್ಜಿ ಅಂತರತೋಲೆ ಏತೊಂಜಿ ಉಂಡು ಒಲ್ಪ ಭಾರತ ಸ್ವರ್ಗವಾದಿತ್ತಂಡು ಇತ್ತ ನರಕವಾದು ಬಿಡ್ತಂಡು ಜ್ಞಾನಲ ಒವ್ವೇ ಮನುಷ್ಯರಡ ಇಜ್ಜಿ ನಿಕುಲು ಜೋಕ್ಲೆಡ್ಲ ಆ ಶಕ್ತಿ ಇಜ್ಜಿ ಮಸ್ತ್ ದೇಹಾಭಿಮಾನ ಉಂಡು ಆತ್ಮಾಭಿಮಾನಿಯ ಪುನಃ ಧಾರಣೆಯಾವಡು ಬಾಬಾ ಸಲಹೆ ಮಲ್ಪೆರು ಇಂಚ ಸವಾಲ್ ಮಲ್ತದು ಆತ್ಮ ಏರು ಪರಮಾತ್ಮ ಏರು ಪಂದು ಏರೆಗ್ಲ ಗೊತ್ತಿಜ್ಜಿ ನಿಕ್ಲಿಗೂ ಗೊತ್ತುಂಡು ಎಂಕುಲು ಆತ್ಮಲು ಬಿಂದುವಾದುಲ್ಲ ಎಂಕಲ್ನ ಅಪ್ಪ ಪರಮಾತ್ಮಲ ಬಿಂದುವಾದುಲ್ಲೆರು ಆರು ಜ್ಞಾನಸಾಗರ ಪತಿತ ಪಾವನಾದುಲ್ಲೆರು ಜನನ ಮರಣೊಡು ಬರ್ಪುಜೆರು ಎಂಕುಲು ಆತ್ಮಲು ಜನನ ಮರಣೊಡು ಬರ್ಪ ಪರಮಪಿತ ಪರಮಾತ್ಮ ತೆರಿಪೆರು ಎನ್ನ ಪಾತ್ರ ಉಂಡು ಆಯ್ನೆರ್ದವರ ಯಾನು ಬರ್ಪೆ ನಿಕ್ಲೇನು ಮಾತೆರಲ್ಲ ಸುಖಿಯಾದ ಮಲ್ತದು ಯಾನ್ ನಿರ್ವಾಣ ಧಾಮಡು ಕುಳ್ದು ಬಿಡ್ಪೆ ಮನುಷ್ಯರು ಪ್ರಾಯಾನಗ ವಾನಪ್ರಸ್ಥೊಡ್ದು ಪಿದರ್ದು ಪೋಪೆರು ಆಂಡ ಐತ ಅರ್ಥನು ತೆರಿಯೊಂದಿಜೆರು ವಾನಪ್ರಸ್ಥ ಪಂದು ವಾನಿರ್ದು ಪಂಡ ಶಬ್ದರ್ದು ದೂರ ಒಪ್ಪುನ ಸ್ಥಾನ ಪಂಪುನ ಅರ್ಥ ಅಕುಲ್ದಾನೆ ಶಬ್ದರ್ದು ದೂರ ಕುಳ್ವೆರೆ ಇತ್ತೆ ಮಾತೆರ್ಲ ವಾನಪ್ರಸ್ಥೆಯಾದುಲ್ಲಿರು ಎಂಗ್ಲ ಆತ್ಮಲು ಶಬ್ದರ್ದು ದೂರ ಒಪ್ಪುನಕ್ಲಾದುಲ್ಲ ಆಂಡ ಆ ಸ್ಥಾನನು ಸಹ ಏರ್ಲ ತೆರಿಯೊಂದಿಜೆರು
ನಿಕ್ಲೆಡ್ಲ ಸಹ ಕೆಲವರನ್ನ ಬುದ್ಧಿಡು ಮಾತ್ರ ಈ ಪಾತೆರಳುಂಡು. ದೇಹಾಭಿಮಾನ ಮಸ್ತು ಉಂಡು. ಬಾಬನ ಅನುಸರಣೆ ಮಲ್ಪುಜೆರು. ಮಾಯೆಲ ಸಹ ಮಸ್ತ್ ಪ್ರಬಲವಾದುಂಡು. ಆತ್ಮ ಬೊಕ್ಕ ಪರಮಾತ್ಮನ ಸಂಬಂಧನು ಏರ್ಲ ತೆರಿಯೊಂದಿಜೆರು. ಬಾಬನ ಸಂಬಂಧನೇ ತೆರಿಯೊಂದಿಜೆರು. ನಿಕುಲ ಸಹ ಗಳಿಗೆಗಳಿಗೆಲ್ಲ ಮರೆತದು ಪೋಪರು. ಬಾಬನ ಜೋಕ್ಲಾದು ಬಾಬನ ಪೂರ್ಣ ನೆನಪು ಮಲ್ಪಡತ್ತೆ. ಪನ್ಪೆರು ಬಾಬಾ ಯಾನ್ ಗಳಿಗೆಗಳಿಗೆಲ್ಲ ನೆನಪು ಮಲ್ಪನೇನು ಮರೆತು ಪೋಪೆ. ಅರೆ ನಿಕುಲು ಮಾತಾ ಪಿತೆರನು ನೆನಪು ಮಲ್ಪನೇನು ಮರೆತು ಪೋಪರ. ನಿರಂತರ ನೆನಪು ಮಲ್ಪನೇ ಗುರಿಯಾದುಂಡು. ಐದವರ ವಾ ಅಪ್ಪ ಅಮ್ಮರದು ಸ್ವರ್ಗದ ಆಸ್ತಿಯನ್ನು ಪಡೆಯುವರೋ ಅರೆನೇ ಮರೆತು ಪೋಪರ. ಆಶ್ಚರ್ಯವಾದುಂಡು. ಅಪ್ಪ ಅಮ್ಮರ್ದುಲ ಒರಿಯಾದುಲ್ಲಿರು. ಅಪ್ಪ ತಿರಿಪೆಯರು ಯಾನೇ ನಿಕಲ್ನ ಅಪ್ಪೆ ಅಪ್ಪ ಅಮ್ಮ ಆದುಲ್ಲೆ. ಇದು ಮಸ್ತ್ ಗುಹ್ಯವೈನ ಪಾತೆರಾದುಂಡು. ಕೆಲವರು ಜಗದಂಬ ಅಪ್ಪೆ ಅದುಲ್ಲಿರು ಬಂದು ತಿರಿಪೆಯರು ಆಂಡ ಹೆಜ್ಜಿ ಆರಂತೂ ಸಾಕಾರಿಯಾದುಲ್ಲಿರತ್ತೆ. ನಿಕುಲು ನಿರಾಕಾರಗ ಅಪ್ಪ ಅಮ್ಮ ಪಂದು ಪನ್ಪರು. ಇದು ಮಾತ ಪಾತೆರನು ಸುರುಕು ತೆರಿಪದಿಜಿರು. ದಿನ ಪ್ರತಿದಿನ ಗುಹ್ಯ ಪಾತೆರನು ತೆರಿಪವಡಾಪುಂಡು. ಒವ್ವೇ ಪಾತೆರನು ನಿಕಲಿಗೆ ತೆರಿಪದು ಕೊರ ಅಂದೆತ್ತುಂಡ ಪನ್ಲೆ ಬಾಬಾ ಎಂಕ್ಲಿಗೆ ನಲ್ಲ ತೆರಿಪದಿಜಿರು. ಬಾಬನೊಟ್ಟಿಗೆ ಕೇನುವ ಪಂದು ಪನ್ಲೆ ದಿನ ಪ್ರತಿದಿನ ಹೊಸ ಹೊಸ ವಿಷಯಲಂತೂ ತಿಕ್ಕೊಂದುಪ್ಪುಂಡು. ಜ್ಞಾನವಂತೂ ಮಸ್ತ್ ಮಲ್ಲಾದುಂಡು. ತೆರಿಯುನ ಅಂಚಿನ ಹೊಲು ತೆರಿಯೋನೊಲಿ ಓದೊಂದು ಸುಸ್ತಾದು ಬಿಡ್ಪೇರು. ಐದು ಬೊಕ್ಕ ಬಾಬಾ ಯಾನು ನಡಪೆರಾಪುಜಿ ಸುಸ್ತಾದುಲ್ಲೆ ಬಂದು ಬಾಬಾಗ ಪತ್ರ ಬರೆಪೇರು. ವಿದ್ಯೆನೇ ಬುಡ್ದು ಬಿಡ್ಪೇರು. ವಿಕಾರಡು ಪೋಪೆರಂದಿತ್ತನ್ನ ವಿದ್ಯೆ ಬುಡ್ದು ಹೋಪುಂಡು. ಈ ವಿದ್ಯೆ ಬ್ರಹ್ಮಚರ್ಯದ ಧಾರಣೆ ಹಿಡ್ದಾಪುಂಡು. ಒಂಜು ವೇಳೆ ಬ್ರಹ್ಮಚರ್ಯನು ಬುಡಿಯರಡ ಧಾರಣೆಯಾರೆ ಸಾಧ್ಯ ಇಜ್ಜಿ. ಕಾಮ ಮಹಾಶತ್ರು ಬಂದು ಬೇತಕ್ಲೆಗು ತೆರಿಪೇರೆ ಆಪುನೇ ಇಜ್ಜಿ. ಬುದ್ಧಿದ ಬೀಗನೆ ಬಂದಾದು ಬಿಡ್ಪುಂಡು. ಮಸ್ತ್ ಉನ್ನತ ಗುರಿಯಾದುಂಡು. ಸನ್ಯಾಸಿಲಂತೂ ಗೃಹಸ್ಥ ಧರ್ಮನು ಬಿಡ್ದು ಬಲ್ತು ಹೋಪೇರು. ಅಕುಲು ಹಠಯೋಗಿ ಸನ್ಯಾಸ ಇಂದು ರಾಜಯೋಗ ಬಾಬನೆ ಬತ್ತದು ರಾಜಯೋಗ ಕಲ್ಪವೇರು. ಹಠಯೋಗಿ ಪಂಡು ರಾಜಯೋಗ ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಪಂಡ ಹಠಯೋಗಿಲೆಗೆ ರಾಜಯೋಗ ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಈ ಪಾತೆರ ಪೂರ್ಣ ರೀತಿಗೆ ತೆರಿಪೋನ ರೀತಿ ನಲ್ಲ ಬೈಜಿ. ಅಕಲ್ನಾದುಂಡು ಹಠಯೋಗ ಸನ್ಯಾಸ. ಅಕಲು ಪತಿತೆರೆನು ಪಾವನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕಲ್ ನಾವು ಬೇಹದ್ದುದ ಸನ್ಯಾಸ. ಅಕಲ್ ನಾವು ಹದ್ದುದ ಸನ್ಯಾಸವಾದುಂಡು. ಎಂಕಲ್ನ 84 ಜನ್ಮಲು ಪೂರ್ಣಾಂಡು. ಇತ್ತೆಂಕುಲು ಪಿರ ತಿರುಗದು ಪೋಪ ಪಂದು ನಿಕಲ್ನ ಬುದ್ಧಿಡುಂಡು. ಈ ಬೇಹದ್ದುದ ಸನ್ಯಾಸನು ಬುದ್ಧಿರ್ದು ಮಲ್ಪೊಡಾಪುಂಡು. ಅಕಲ್ ನಾವು ಹಠಯೋಗ ಕರ್ಮ ಸನ್ಯಾಸವಾದುಂಡು. ನಿಕಲ್ ನಾವು ರಾಜಯೋಗ ಕರ್ಮಯೋಗವಾದುಂಡು. ಇನ್ನೇನು ಭಗವಂತನೇ ಕಲ್ಪದಿರು. ಅಕಲ್ ನಾವು ಹಠಯೋಗ ಬೊಕ್ಕ ಇಂದು ರಾಜಯೋಗ ಬಂದು ಇತ್ತೆ ನಿಕುಲು ಎಡ್ಡೆ ತೆರಿಪೌಲಿ. ಶಿವಬಾಬಾನು ಸಹ ಏರು ತಿರಿಯೊಂದಿಜಿರು. ಎಂಚ ಆತ್ಮ ಬಿಂದು ಆದುಂಡೋ ಅಂಚೆನೆ ಶಿವಬಾಬಾಲ ಸಹ ಬಿಂದು ಆದುಲ್ಲಿರು. ಬಿಂದುವಿನ ಗುರುತುನು ಸಹ ಬ್ರುಕುಟಿಡೆ ಬಿಂದುನು ತುಜ್ಪಾಡಾಪುಂಡು. ಆತ್ಮಲ ಸಹ ಮುಲ್ಪನೆ ನಿವಾಸ ಮಲ್ಪುಂಡು ಪಂದು ಏರೆಗ್ಲ ಗೊತ್ತಿಜ್ಜಿ. ಈತು ಎಲ್ಯ ಬಿಂದುಡು 84 ಜನ್ಮದ ಅವಿನಾಶಿ ಪಾತ್ರಳ ಅಡಕವಾದುಂಡು. ಇದು ಏತು ಆಳವೈನ ಪಾತೆರಾದುಂಡು. ಏರೆಗ್ಲ ತೆರಿಪೇರೆ ಬರ್ಪುಜಿ ವಾಸ್ತವನು ತೆರಿಪೌಡು. ಎಂಚ ಆತ್ಮ ಬಿಂದು ಆದುಂಡೋ ಅಂಚೆನೆ ಪರಮಾತ್ಮಲ ಬಿಂದು ಆದುಲ್ಲಿರು. ಒಂಜು ವೇಳೆ ಬೇತೊಂಜಿ ಆತ್ಮ ಬತ್ತಂಡ ಆಯ್ತಾ ಬರೀಟು ಬತ್ತದು ಅಂಚೆನೆ ಕುಲ್ಲುನು ತಾನೆ. ಬ್ರಾಹ್ಮಣಡ ಆತ್ಮನೋ ಲೆಪ್ಪುವೆರು. ಅಪಗ ಆ ಆತ್ಮ ಬತ್ತದು ಯಾನು ಇಂಚಿನ ಸ್ಥಳೊಟ್ಟು ಜನ್ಮ ಪಡೆಯೊಂದುಲ್ಲೆ ಪಣದು ಪನ್ಪುಂಡು. ಐದವರ ಆ ಆತ್ಮ ಬತ್ತದು ಒಲ್ಪ ಕುಲ್ಲುಂಡು ತರೆಟತ್ತೆ. ಅಕ್ಲೆಡ ತನ್ನ ಆತ್ಮಲ ಉಂಡತ್ತೆ. ಬಾಬಾ ತೆರಿಪೇರು ಯಾನ್ಲ ಸಹ ಬಿಂದು ಆದುಲ್ಲೆ ಆಂಡ ಎಂಕ್ ಪರಮಪಿತ ಪರಮಾತ್ಮ ಬಂದು ಪನ್ಪೇರು. ಆರ್ನ ಅಕಲ ಮಹಿಮೆ ಅಪರಮಪಾರವಾದುಂಡು. ಶಿವಾಯ ನಮಃ ಬಂದು ಏರು ಮಹಿಮೆ ಮಲ್ಪೇರು. ಆತ್ಮ ಸಾಲಿಗ್ರಾಮಲ ಮಹಿಮೆ ಮಲ್ಪುಂಡು. ಐದವರ ಅವಶ್ಯವಾದ ಆತ್ಮನೇ ಬೇತೆಯಾದುಂಡು. ಪ್ರಪಂಚದಗುಲು ಈ ಪಾತೆರನು ತೆರಿಯೊಂದಿಜಿರಾಂಡ ನಿಕಲೆಗೂ ಗೊತ್ತುಂಡು. ಪರಮಾತ್ಮನ ಪುದರು ಶಿವ ಪಂಡಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರನು ಬ್ರಹ್ಮದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಅಂಡ ಅರೆಗೆ ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೇರು. ಶಿವ ಮಾತೆರೆಡ್ದಲ ಶ್ರೇಷ್ಠ ಆದುಲ್ಲಿರತ್ತೆ. ಈ ಪಾತೆರನು ನಿಕಲು ತೆರಿಯೊಂದರು. ಈ ಜ್ಞಾನಲ ಸಹ ನಿಕಲಿಗಿತ್ತೆ ಉಂಡು. ಇಂದು ನಿಕಲ್ನ ವಜ್ರ ಸಮಾನ ಜನ್ಮವಾದುಂಡು. ದೇವತೆಲಂತೂ ಪ್ರಾಲಬ್ಧನು ಭೋಗಿಸವೆರು. ಈ ಪ್ರಾಲಬ್ಧನು ಕುರುಪುನ ಬಾಬಾ ಅದ್ಭುತವಾದುಲ್ಲಿರು. ಇಂಚಿನ ಪಾರಲೌಕಿಕ ಬಾಬನ ಪ್ರತಿ ಏತೊಂಚು ಗೌರವಂದೀಪೊಡಿ.
ಬುದ್ಧಿಯೋಗನು ಶಿವಬಾಬಾನ ಜೊತೆ ದೀವಡಾಪುಂಡು. ಈ ಬ್ರಹ್ಮನೊಟ್ಟಿಗೆ ಎತ್ತು ಬಾಬಾ ಬ್ರಹ್ಮನ ಮುಖಾಂತರ ಓದವೆರು. ಈ ಶರೀರನು ಬಾಡಿಗೆಗೆ ತಂದೇರು. ಇಡೀ ಸೃಷ್ಟಿಡು ಮೇರು ಏತ್ತು ಮಲ್ಲ ಅತಿಥಿಯಾದುಲ್ಲೇರು. ಶಿವಬಾಬಾ ಪರಮ ಧಾಮುರ್ದು ಬರ್ಪೇರು. ಆಯ್ದವರ ಭಾರತದ ಏತ್ತು ಮಲ್ಲ ಅತಿಥಿಯಾದುಲ್ಲೇರು. ಒಲ್ಪೊರ್ದು ಬೈದೇರು. ಆ ಮಂತ್ರ ಇಂಚಿನಕ್ಲೆಗೆ ಏತ್ತು ಗೌರವ ಕುಪ್ಪುಂಡು. ಆಂಡ ಗುಪ್ತ ವೇಷುಡು ಏತ್ತು ಮಲ್ಲ ಅತಿಥಿ ಪತಿತೇರೆನು ಪಾವನ ಮಲ್ಪೆರ ಬೈದೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಚಿ ಬೊಲ್ಪುಗು ಲಕದು ನೆನಪುಡು ಕುಳಿದು ಸಂಪಾದನೆಯನ್ನು ಜಮಾ ಮಲ್ತು ನೋಡಾಪುಂಡು. ನಿಕುಲ್ನೊಟ್ಟಿಗೆ ನಿಕುಲು ಪಾತ್ಯ ನೋಡಾಪುಂಡು. ಆತ್ಮಾಭಿಮಾನಿ ಆದು ಪೋಡಾಪುಂಡು. ರಡ್ಡು ರಾಜಯೋಗ ಕರ್ಮಯೋಗನು ಕಲ್ಪೋಡು ಬೊಕ್ಕ ಕಲ್ಪೋಡಾಪುಂಡು. ಏಪಲ ಸಹ ಬೇಜಾರಾದ ವಿದ್ಯೆಯನ್ನು ಬಿಡ್ರೆ ಬಲ್ಲಿ ಬಾಬನ ಪ್ರತಿ ಗೌರವ ಅವಶ್ಯವಾದ ದೀವಡಾಪುಂಡು. ವರದಾನ ಬಾಬನ ಸಮಾನ ಬೇಹದ್ದದ ವೃತ್ತಿನ್ ದೀಪುಣ ಮಾಸ್ಟರ್ ವಿಶ್ವ ಕಲ್ಯಾಣಕಾರಿ ಭವ. ಬೇಹದ್ದದ ವೃತ್ತಿ ಪಂಡ ಸರ್ವ ಆತ್ಮೀರ್ನ ಪ್ರತಿ ಕಲ್ಯಾಣದ ವೃತ್ತಿನ್ ದೀಪುಣವು ಇಂದುವೇ ಮಾಸ್ಟರ್ ವಿಶ್ವ ಕಲ್ಯಾಣಕಾರಿ ಆಪುಣಾದುಂಡು. ಕೇವಲ ತಮ್ಮ ಅತ್ತಂಡ ತಮ್ಮ ಅಲ್ಪ ಕಾಲಗು ನಿಮಿತ್ತಾಪುನ ಆತ್ಮದ ಕಲ್ಯಾಣಾರ್ಥತ್ತು ಅಂಡ ಮಾತಿರ್ನಲ ಕಲ್ಯಾಣದ ವೃತ್ತಿಪ್ಪಡು. ಏರು ತಮ್ಮ ಉನ್ನತಿಡು ತಮ್ಮ ಪ್ರಾಪ್ತಿಡು ತಮ್ಮ ಪ್ರತಿ ಸಂತುಷ್ಟತೆದು ಖುಷಿಯಾದಿತ್ತು ನಡಪೇರು. ಅಕಲು ಸ್ವಕಲ್ಯಾಣಿ ಆದುರ್ಲಿರು. ಆಂಡ ಏರು ಬೇಹದ್ದದ ವೃತ್ತಿಂದಿದು ಬೇಹದ್ದದ ಸೇವೆಡು ಉಪ್ಪುನಕ್ಲೆಗು ಪನ್ಪೇರು. ಬಾಬನ ಸಮಾನ ಮಾಸ್ಟರ್ ವಿಶ್ವ ಕಲ್ಯಾಣಕಾರಿಲು. ಸ್ಲೋಗನ್ ನಿಂದ ಸ್ತುತಿ ಮಾನ ಅಪಮಾನ ಹಾನಿ ಲಾಭಡು ಸಮಾನ ಉಪ್ಪುನಕುಲೆ ಯೋಗಿ ಆತ್ಮಾದುಲ್ಲಿರು. ಅಚ್ಚ ಓಂ ಶಾಂತಿ.